ನಮಸ್ತೆ ಮಾತಾರೆಗಳ ಯಾನ್ ಸುನಿಲ್ ಪಾತ್ರೊಂದುಲ್ಲೆ ನಿಕುಲ್ ತೋಂದುಲ್ಲಾರು ಸಂಕೇತ್ ಕುಲಾಲ್ ಬ್ಲಾಗ್ ಇನಿ ಅಂಕುಲು ಎಂಕಲ್ನ ಬ್ಲಾಗ್ ಒಂದು ಹೋಟೆಲ್ ಫುಡ್ ಟೇಸ್ಟ್ ಮಾಡ್ತಾರ ಪೋಂದುಲ್ಲ ಒಂದು ಹೋಟೆಲ್ ಪುದಾರು ಆರಾಧನಾ ವೆಜ್ ಆ್ಯಂಡ್ ನಾನ್ ವೆಜ್ ಹೋಟೆಲ್ ಈ ಹೋಟೆಲ್ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ತಿಕ್ಕೊಂಡು ಪಂಡ ತಿಂಡಿ ತಿಕ್ಕೊಂಡು ಬಗೆ ಬಗೆತ ಅಂಚನೆ ಮಧ್ಯಾಹ್ನ ವೆಜ್ ಬಕ್ಕ ನಾನ್ ವೆಜ್ ಉಣಸ್ ತಿಕ್ಕೊಂಡು ಅಂಚನೆ ಫಿಶ್ ಫ್ರೈ ನಿಕ್ಲಿಗೆ ಕಬಾಬ್ ಕೊರ್ರೊಟ್ಟಿ ಸುಕ್ಕ ಒಂದು ಮಾತಾಲ ತಿಕ್ಕೊಂಡು ಬೊಕ್ಕ ಬಯ್ಯ ಪೊರ್ತು ನಿಕ್ಲಿಗೆ ಫಾಸ್ಟ್ ಫುಡ್ ಚೈನೀಸ್ ಮುಲು ಮಲ್ತು ಕೊಡ್ತಾರೆ ಹೋಟೆಲ್ದ ಫುಡ್ ಅಂತೂ ಸೂಪರ್ ಬಿಡ್ಲಿ ಅಂಚನೆ ಈ ಹೋಟೆಲ್ ಇಪ್ಪನು ನಿಟ್ಟೆದ ಪರಪಾಡಿ ಕ್ರಾಸ್ದು ನಿಕ್ಲು ಇಂಚೆ ಬತ್ತಾಡ ಡೆಫಿನೆಟ್ಲಿ ಈ ಹೋಟೆಲ್ದು ಫುಡ್ ನಿಕ್ಲು ಟೇಸ್ಟ್ ಮಾಡ್ಕೊಡಿ ಥ್ಯಾಂಕ್ ಯು ಸೋ ಮಚ್. ನಮಸ್ತೆ ಮಾತಾಡಲೇ ನಾನು ಸುನಿಲ್ ಪಾತ್ರೊಂದಿಲ್ಲ ವಿಷಯದಾದ ಮಟ್ಟ ಇನ್ನಿತ್ತೆ ಅಂಕಲ್ನ ಒಂದು ನೆತ್ತ ಕೊಳಸ ಬರ್ತದೆ ಒಂದು ತಿಂತ ತೊಂದರೆಲ್ಲ ಈ ವ್ಲಾಗ್ದ ಸ್ಪಾನ್ಸರ್ ಆಗಿ ನನ್ನ ಚಿತ್ರ ಆಶಿಕ್ ಬೈ ಇರಲಿ ಅವ್ರಿಗೆ ತೋಜ ಅವ್ರಿಗೆ ಅವ್ರನ್ನ ತೆಲಿಕೆ ತಾವು ಇಡೀ ತುಳುನಾಡದ ಮಕ್ಕಳು ಅವ್ರನ್ನ ತೆಲಿಕೆ ಮಸ್ತ್ ಫ್ಯಾನ್ಸ್ ಉಳ್ಳಿ ತುಳುನಾಡು ಗರ್ಲ್ಸ್ ಅಲ್ಲಿ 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 ತಿಲಿಕ್ಕಿತ್ತು ಅವು ಓಲದ್ದು ಕೂದಿ ಹೋದಲ್ಲಿ ಅಂಚ ಆರು ಸ್ಪಾನ್ಸರ್ ಮಾಡಿದ್ದಾರೆ ಅರೆಗೆ ದೇವೇರು ಆಯುರ ಆರೋಗ್ಯ ಭಾಗ್ಯ ಕೊರ್ದು ಕಾಪಾಡು ಮತ್ತು ನಿಕಲ ಮತ್ತು ಆಶೀರ್ವಾದ ಎಂಗಳು ಟಿಕ್ಕೋಡು ಬಲೆ ರುಂಕ Sanketh Kulal channel subscribe malple anchane bell icon press malple nikle genkle na ove video upload maltanda notification barkondo.